ಹರೇ ಕೃಷ್ಣ. ಶುಭ ಮಾತರೆಗ್ಲ ಕಾಂಡೆ ಕಾಂಡೆ ಓ ಹುಲ್ಲುಂದ ಚಾ ಪರ್ದು ಚಾ ಪರ್ದು ಮಲ್ಲೆಚ್ಚು ಮುಲ್ಲವೆ ಚಾ ದೀತಾನೆ ಚಾ ದೀತಾನೆ. ಇನಿ ಪ್ರಜ್ಜು ನಮ್ಮ ಇಲ್ಲಲ್ಲಿ ಕಾಂಡೆನೆ ಉಲ್ಲೆ ದಾದೆ ಪಂಡ ದೀಪ ದೀಯರೆ ನಮ್ಮ ಇಲ್ಲಲ್ಲಿ ಮಾತರೆಗ್ಲ ಸೂತಕ ಪ್ರಜ್ಜು ದೀಪ ದೀಪನ ಒಂತೆ ದಿನ ಅತ್ತ ಪ್ರಜ್ಜು ಇಲ್ಲಲ್ಲಿ ಈಯತ ದೀಪನ ಇಲ್ಲಲ್ಲಿ ಹೊರ ಗಂಟೆ ಬಿಟ್ರ ಮೂಲೊರ ಗಂಟೆ ಬಿಟ್ರ ಆಗ ಚಾ ಕೊರೋನ್ವೆ. ಇನಿ ದ್ವಾದಶಿ ಏಕಾದಶಿ ಇನಿ ಲೇಟ್ ನಮಕ್ ಏಪಲ ಆರೂವರೆ ಹಿಡ್ದು ಅಂಚ 10 ಗಂಟೆ ಮಟ್ಟ ಇಪ್ಪುಂಡು ಟೈಮಿಂಗ್ಸ್. ಏಕಾದಶಿ ವ್ರತನ ಬುಡ್ರ ಇನಿ ಲೇಟ್ 10:48 ಕುಡ್ಲದಕ್ಲೆಗ್ ವ್ರತ ಬುಡ್ರ ಅಂಚ ಇನಿ 10:48 ಬೊಕ್ಕ ನಮ ಏಕಾದಶಿ ವ್ರತನ ಬುಡ್ದು ಪ್ರಸಾದನ ಸ್ವೀಕಾರ ಮಲ್ಪೊಡು. ನಾನು ಉರ್ದು ದೋಸೆ ಮಲ್ತಿತ್ತೆ ದೇವರಿಗೆಲ್ಲ ಪೂರ ದೀದಾಂಡ್ ದೋಸೆ ಬೊಕ್ಕ ಸಕ್ಕರೆ ದೀಯ ದೇವರಿಗೆ ಸಕ್ಕರೆ ಬೊಕ್ಕ ನೀರು ದೀದು ಬೊಕ್ಕ ನೈವೇದ್ಯನ ದೀದು ಬೊಕ್ಕ ನಮ್ಮ ಪ್ರಸಾದನ ಸ್ವೀಕಾರ ಮಲ್ಪುನ. ಅಂಚ ಚೂರು ಬೇಗ ಪೂರ ಆಂಡು ಬೇಲೆನ್ನ ಬೇಗ ಲಕ್ಕದ ಅಂಚಾದ. ಓಕೆ ನಾನು ನನಗೆ ಬೊಕ್ಕ ತಿಕ್ಕುವ ದಾದೆ ಬೇಲೆ ಉಂಡು ಬೊಕ್ಕ ಕೃಷ್ಣೆಲ್ಲ ಲಕ್ಕದ ಲಕ್ಕೂಡಾತಿ. ಕೃಷ್ಣನ್ ಜಪ್ಪಾಡಿ ಆಗ ನಿದ್ರೆ ಅರ್ಪುನಿಗೆ ಅಥ ಕೃಷ್ಣ ಒಯ್ಟೆ ನಿದ್ರೆ ಬರ್ಪುನು ಇತ್ತೆ ಪದ್ರಡರೆಕ್ ಹಾಂ ಪದ್ರಡರೆ ಕೊಲ್ತು ನಿದ್ರೆ ಅರ್ಪುನು. ಕೃಷ್ಣ ಗುರು ಆಪುನು ಪೋಪೆ ಬರ್ಪೆ ಮೊಬೈಲ್ ತುಪ್ಪೆ ಜಪ್ಪೆ ಲಕ್ಕುವೆ ಗೊಬ್ಬುವೆ ಗುರು ಆಪುನ ಕೃಷ್ಣ. ಹಾಂ ಅಲ್ಲ ಲೀಲಾ ಆಂಟಿಲ್ಲ ಯೋಗಿತಾ ಆಂಟಿಲ್ಲ ಕಿದೆ ತಲುಪಲ್ಲಿರ್ಬೋ ಬೇಲೆ ಇಂದು ಮಡಲ್ ಪೂರ ಕಡ್ತೊಂದುಲ್ಲೇರು ಮರಿಯಲಗ್ ಇನಿ ಇನಿ ಕೃಷ್ಣ ಅತ್ತೆ ಸ್ವಾಮೀಜಿ ಕಾಮುದೀನಿ ಅತ್ತೆ ಜಮನೆರೆಳ ಓಂಡು ಜಮನೆರೆಳ ಉಂಟು ಜಮನೆರೆಳು ತುಕ ಜಮನೆರೆಳು ಜಮನೆರೆಳು ಈ ತಿಂಡನಾ. ಹ್ಮ್ ಪ್ರಜ್ಜುನಕ್ನ ತೋಟಡ ಹಾಕೊಂಡು ಈಗ ತಿಕ್ಕುನಲ್ಲಿ ಜತ್ತ ಅಂದೆ ಪ್ರಜ್ಜುನಕ್ನ ತೋಟಡ ಹಾಕೊಂಡು ಕುಜಲ್ ರಾದು ಓತು ಅಂಡೆ ಮೀನು ಎಣ್ಣೆ ಬರ್ತದೆ ಮಸ್ತ್ ಹಾಕೊಂಡು ಜವನೆರೆಳು. ಹಾಂ ಹ್ಞೂ ಮಡ ಕಟ್ಟೊಂದಿಲ್ಲ ಚಪ್ಪೆ ಚೀಪೆಜ್ಜಿ ಬಾಕದ ಚೀಪ್ ಇರ್ತದೆ ಲಾಸ್ಟ್ ಟೈಮ್ದ ಚಪ್ಪೆ ಚಪ್ಪೆ ಬರ್ಸ ಬರ್ತದ ನೀರು ಒಯ್ತೊಂದುಂಡು. ಲೀಲಕ್ಕಾಗ್ಲ ಯೋಗಿತಕ್ಕಾಗ್ಲ ಅಲ್ಲೇ ಬೋರ್ಡ್ಗೆ ಅಲ್ಲೇ ಕೊಡೋದು ಕೊರಕೆ. ನೇ ಅವು ಎಂಚಿನ ಪದ್ಯ ಮಂಗಳೂರದ ಪಾಂಚಾಲಿ ಯಾನಿತ್ನೆಟಕ್ಕೆ ನಿಜ ಪದ್ಯ ಅಲ್ಲಿ ಇತ್ತಿನ ರಡ್ಡು ಜಮನೆರೆಲ್ಲ ಕೊನೋದತ್ತೆ ಅಕ್ಲೆ ಕೊರ್ಪೆ ಅಂದು ಅಪ್ಪೇನ ಅಂದೆಜ್ಜಿ ಅದವೇ ಇಲ್ಲ ಪೋ ಕರೆಕ್ಟ್ ಇಲ್ಲ ಅರ್ಣ ಇನಿ ಮುಗ್ಯುವ ಇನಿ ಮುಗ್ಯುವ ಬೇಲೆ ಯೋಗಿ ತಕ್ಕ ರಡ್ಡು ದಿನ ಬಿನ್ನೆರ್ ಗಟ್ಟಿ ದಿತ್ತೇರು ಗಟ್ಟಿ ಕುಲ್ಲು ದತ್ತನ ನನ್ನ ಗುಚ್ಚು ಅಡ್ಚಿಂದ ಹಿಂಗ್ ಗೊತ್ತಿಜ್ಜಿ ಗುಚ್ಚಿಂದ. ಹಾ ಯೋಗಿ ತಕ್ಕೋರ ಅಪ್ಪ ಇಲ್ಲಡೆ ಪೋಂಡ ಪೊರ್ಲ ಅಪ್ಪನತ ಕುಲ್ಲುದು ಬರ್ಪುನ ರಡ್ಡು ದಿನ ಯಾವಂದಮ್ಮ ಎಂಕದಾನ ನಿಕ್ಲೆ ಗೊತ್ತಿಜಾ ನಿಕ್ಲೆ ಗಂಡ ಚೂರು ಎಕ್ಸ್ಪೀರಿಯನ್ಸ್ ಉಂಡು ನೀರಿಗೆ ಒಂಚೂರು ಜಾಸ್ತಿ ಎಕ್ಸ್ಪೀರಿಯನ್ಸ್ ಉಂಡು ಎಂಕ ಕಡಿಮೆ. ತುಲೆ ಪೊಂಜನ ಐಡಿಯಾ ತುಲೆ ಮೂಲ ಉಂಡು ಜಾಗ ಮೂಲ ಜಾಗ ಕಾಸು ಕೊರಡು ಆಯ್ತಾ ಮಡಲ್ದ ಕಾಸೆಲ್ಲ ಕೊರಡು ಜಾಗದ ಕಾಸೆಲ್ಲ ಕೊರಡು ಮತ್ತೆ ಮಕ್ಕ ರಡ್ಡು ವರ್ಷಕ್ಕೆ ಬರುವ. ಹಾ ನಾನು ಎಂಕುದಾಯ ನಾನು ಈರೆಗ್ ಈರೆಗ್ ಪೊಣ್ಣು ವ್ಯಾಲಿಜ್ಜಾತ ಆತ ಕೃಷ್ಣ ನನ್ನ ಎತ್ತುಗೊಂಜಿ ತಂಗಿ ಬಡ್ಚಾ. ಆಗ ಅಕ್ಕ ಉಂಡಿ ಅವು ಅಂದ ಜ್ಯೂಸ್ ಕೊರ್ಲೆ ಬಚ್ಚಂಗೈದ ಜ್ಯೂಸ್ ಕೊರ್ಲೆ ಯೋಗಿತ ಆಂಟಿಗೆ ರಡ್ಡು ಬಿಡೋಳು ಅತ ಅತ ಕೃಷ್ಣ ಅತ ಏರಿಗೆ అమ్మ ఎంత జ్వరం కన్ను మళ్ళీ ఎంతది ಅಂಚಂಡ ಚೂರು ಪೋಡಿಗೆ ಹಾಪುಂಡು ಅತ ಕೃಷ್ಣ ಇಜ್ಜಿನ ಪೋಡಿಗೆ ಹಾಪುಜಿ ಎಂಚಿನ ಶಾಲೆಗೆ ಪೋಪಿನ ಬರ್ಪೇರ್ಸ ಪಾಪ ನಿನ್ನೆ ಪಾಂದೆ ಅಲ್ಲ ಅಡ್ಡಿನ ಅಡ್ಡಿ ಅಡ್ಡಿ ಪೋಪಿರ್ನ ಮೂಜಿ ಮೂಜಿ ವರ್ಷ ಎಂಚಿನ ಮೂಜಿ ವರ್ಷ ಮೂಜಿ ವರ್ಷ ಹದಿನಾಲ್ಕು ಹಾ ನಾಲ್ ವರ್ಷ ಬರ್ತಿ ತೂನಗ ರಡ್ಡು ವರ್ಷ ದಾಖಲೆ ಒಳ್ಳೆ ನನ್ನ ಹನಿ ಬೇಕಾವು ಹನಿಲ ಬೊಕ್ಕತ್ತು ತೋರೇನು ನಾವು ಅಕ್ಲಿ ಕೊನತಿನ ತೀದೆ ಪರ್ನಿ ನೀರ್ದಾಯ್ತು ಬೇಲೆ ಮಲ್ತಾರೆ ಮರಿಯಲ್ಲ ಬತ್ತುಂಡು ಎಂಚ ಎಂಚ ಉಂತುನ ಕೃಷ್ಣ ಪಪ್ಪ ಎಂಚ ಉಂತುನ ಪಪ್ಪ ಎಂಚ ನೆರ್ಪುನು ಯಾನ್ ಎಂಚ ನೆರ್ಪುನು ಪಪ್ಪ ಜೋರ ಅಮ್ಮ ಜೋರ ಪಪ್ಪ ಜೋಯ್ ಅಮ್ಮ ಜೋಯ್ ಪೂರ ಜೋರೇನಾ ఒక ಪಾಪ ಏರು ಅಮ್ಮ ಪಪ್ಪ ಪಾಪನ ಜ್ವರ ಹೋಗಿದಂತೆ ಈರಂತೆ ಅಮ್ಮ ಪಪ್ಪ ಪೂರ ಪೂಜೆಯ ಪಾಪನೆ ಪಾಪನೇನಾ ఒక ಜೋರೇರು ಜೋಯು ಕುಪ್ಪದ್ರ ಮಲ್ಪುನೇರು ಜಾಸ್ತಿ ಜೀತು ಜೀತುವಾ ಆಗ ರಡ್ಡು ನೋಡು ಆಗ ನಾನು ಒರ್ಮನೆ ಕ್ಲಾಸ್ ಅಂದಲ್ಲ ಬುದ್ಧಿ ಅರ್ಪಿಸಿ ಕುರ್ತೆಲಿಗೆ ಜೀತು ಪೋಪ್ ಮಾಡ ಪನ್ನೋಡು ಪೆಟ್ಟು ಆಡ್ರ ಆತ ನಾನು ಕರಬಲ್ಲಿ ನೋಡು 10ನೇ ಕ್ಲಾಸ್ ಆತ ಬುದ್ಧಿ ನಿನ್ನ ಚೂರು ಬೇಗ ಅಂಡು ಬೇಲೆ ಕುಂಟು ಪೂರ ಅರ್ಧದ ಆಂಡು ಚೂರು ಎಡಿಟಿಂಗ್ ಉಂಡು ನಾನು ಅವು ಇನಿ ಪಂಡ ಕಾಂಡೆ ಬಂದ ಇತ್ತಂಡು ಬೊಕ್ಕ ಕಜಿಪುಲ ಆತೆ ಬೇಗ ಆಂಡಿನಿ ಇನಿ ಗಂಜಿಲ ಕ್ಯಾಬೇಜ್ ಕಡಲೆ ಪಾಡ್ದ ಆಜೈನ ಶೆಕೆಕ್ಕು ಶೆಕೆಕ್ಕು ಗಂಜಿ ಎಡ್ಡೆತ ಅಂಚ ನಾನು ಚೂರು ಎಡಿಟಿಂಗ್ ಪೂರ ಉಂಡು ಐನ್ ಮನ್ಪೊಡು ಇನಿ ಮುಗಾಲಿ ತುಳಿ ದೊಂಬು ದೊಂಬು ಇಜ್ಜಾಂಡಲ ಅಂತ ಉರಿ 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 ಬರುವುಂಡು ಕೃಷ್ಣ ಯೋಗಿ ತಕ್ಕನ ನೊಟ್ಟಿಗುಲ್ಲ ಆಯ್ ಉರು ಆಪುಂಡು ಅಂಚ ಅವುಲೆ ಉಲ್ಲೆ ಆಯ್ ಆಯ್ ಉರು ಆಪುನೆ ಕಾಪುಂಡು ಕೃಷ್ಣ ದಾದ ಅನ್ಪುನು ಕೃಷ್ಣ ಬಸ್ ಅದ ಕೃಷ್ಣ ಸಿಟ್ಔಟ್ ಫುಲ್ಲು ನೀರು ಕೃಷ್ಣ ಬಾರಿ ಬಿಸಿ ಇಡ್ಲಿ ಚೆಡ್ಡಿಲ್ ಬರೋದುಂಡು ತೆಕ್ಕಲ್ಲ ಕ್ಯಾಂಡ್ಲ್ ಉಂಡತ ಕ್ಯಾಂಡ್ಲ್ ಉಂಡತ ತಡಿಲಂಚ ಬತ್ತಿನ ಕೊಡು ಅಂಚನ ಸೌಂಡ್ ಎಂಚ ರನ್ನೆ ಮಿಂಚು ಬರೋನುಂಡು ಮಗೆ ಬೇಲೆ ಮನ್ಪೆತ ಬಾಬಾ ತಲೆ ಪೂರ ಸೋಕುದೀದ್ ತೋಚುನಾ ನಿನಿ ಬಸ್ ಅನ್ನತೆ ಹೊಸ ಚಡ್ಡಿಯ ಸೋಕುಂಡು ಹೊಸ ಚಡ್ಡಿ ಕೃಷ್ಣ ಎಲ್ಲ ಜಯರಾಧ ಮಾಧವತ್ತ ನಮಕ್ ಬನ್ನಿಯರೇ ಹೊರ ಬನ್ನಿಗೆ ಬ್ರಜ ಜನರಂಜನ ಯಮುನಾ ತೀರ ವಿಹಾರಿ ಯಮುನಾ ವನಚಾರಿ ವನಚಾರಿ ಹರೇ ಕೃಷ್ಣ ಅವೇ ಎನ್ನನೆಲ್ಲ ಮೀದಾಂಡು ಕೃಷ್ಣನೆಲ್ಲ ಮೀದಾಂಡು ಇನಿ ನಮಕ್ ಕರೆಂಟ್ ಇಜ್ಜಿ ದಾದ ಬರ್ಸ ದಾದ ತಿಡಿಲು ದೇವ್ರೆ ಇನ್ವರ್ಟರ್ ಎಕಡೆ ಆಫ್ ಮಲ್ದಿತ್ತ ಇತ್ತೆ ದಿಕ್ಕಾಯ ತಿಡಿಲು ಪಂಡ ಅತ ತಿಡಿಲತ್ತ ಕೃಷ್ಣ ಕೃಷ್ಣ ಕೆಬಿ ಕೃಷ್ಣ ಅವರನ್ನೇ ಪೋಡಿದಿದೆ ತಿಡಿಲು ಬಂದಾಗ ಎಂಚ ತಿಡಿಲು ಬೈದಿನಿ ಎಂಚ ಕೆಬಿಕ್ಕು ಕೈ ಬರ್ತದೆ ನಿಜ ನನ್ನ ಜೆಪ್ಪುನು ಅತ ಕೃಷ್ಣ ಗಲೇಜಿ ಜೋಕ್ಲನ ದೆಪ್ಪೆರ ಆಪುಜತೆ ಆಸ್ಪತ್ರೆ ಕೇಳೋಡು ಒಂಜಿ ಡ್ರಾಪ್ಸ್ ಕೊರ್ಪುರ ಇನ್ ಗುಂಡಕ್ಕೆ ಬಿಡಿತ್ತಿನ ಗಲೇಜ್ ಪೂರ ಪಿದಾಯಿ ಬರ್ಪು ನೀರು ಅಂತ ಮೆಗ್ದೆ ತೊಂಬರೋಡು ಬೇತೆ ದಾಲ ಪಾಡ್ರ ಬಲ್ಲಿಕೆ ಬಿಕ್ಕು ಜೋಕ್ಲಿನ ಕೋಡಿಗೆ ಚೂರು ಉಲಾಯಿ ಪೋಂಡ ಅವಕ್ಕ ಕೆಬಿತ್ತುಲೈದ ಪೂ ಹೊಟ್ಟೆ ಆಪುಂಡು ಅದಕ್ಕೋಸ್ಕರ ಓಕೆ ನನ್ನ ಇನಿ ವ್ಲಾಗ್ ದಾಲ ಇಜ್ಜು ಅಂತೆ ಮಲ್ತೀನಿ ನಾನು ಬೇಲೆ ಇತ್ತನ ಬೊಕ್ಕ ನಮಕ್ ಬರ್ಸ ಬತ್ತಮೆ ದಾಲ ಪಾತಿರ್ನ ಕೇಂಗುಂಡಿ ಜಂಚ ಬ್ಲಾಗ್ ಮಲ್ದಿಜಾನ್ ನಾನು ಎಲ್ಲ ಅಂಡ ಕಂಟಿನ್ಯೂ ಮನ್ಪುವೆ blog. Okay okay ಅತ್ತ ಕೃಷ್ಣ ಶುಭರಾತ್ರಿ. ಹರೇ ಕೃಷ್ಣ. ಶುಭರಾತ್ರಿ. ಹರೇ ಕೃಷ್ಣ. ಬಾಯ್ ಬಾಯ್. ಹರೇ ಕೃಷ್ಣ. ಬಾಯ್. ಹರೇ ಕೃಷ್ಣ. ಶುಭರಾತ್ರಿ ಮಾಡ್ತಾರೆ ಇನ್ನಿಲ್ಲ ನಮ್ಮ ಮುದ್ದು ಕೃಷ್ಣಡ ಹಾಯ್ ಪನ್ಪೇರ ಪಂತೇರು ಆಯ್ನ ಬೈಕ್ ಒಂಜಿ ಚಾರ್ಜರ್ ಚಾರ್ಜ್ ಉಂಡು ಬಟ್ ಅವು ಚಾರ್ಜ್ ಆಂಡಲ್ಲ ಅಂಚಿಂಚಿ ಫೋನ್ ಆ ಬಲೆ ಮಗೆ ಪೊಕ್ಕ ತೂಕ ಬಲೆ ಬೇಗ ಇಂಕ ಬೊಕ್ಕ ಬೇಲೆ ಉಂಡತ್ತೆ. ಓ ಕೃಷ್ಣ ಬೊಕ್ಕ ತೂಕ ಬಲೆ ಜಮಲೇರಾಳು ತುಲೆ ಬಲೆ ಕೃಷ್ಣ ಉಂತೆ ರಾಬುಜಿ ಬಚ್ಚುಂಡು ಬಲೆ ಬೇಗ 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 ಕೃಷ್ಣ ಬಲ ಕೃಷ್ಣ ಕೃಷ್ಣ ಬಲ್ಲೆಯವರ ಬೇಗ. ಬಲೆ ಮಗೆ ಕೃಷ್ಣಗ್ ಮಸ್ತ್ ಜನ ಸುಶಾಂತ್ ಬಂತೇರು ಅಕ್ಕ ಇರೆಗ್ ವ್ಲಾಗ್ ಮಲ್ಪೆರೆ ಓಲ ಟೈಮ್ ತಿಕ್ಕ ಜಿನ ಖಾಲಿ ಕೃಷ್ಣನೊಟ್ಟುಗಂಡಲ ಪಾತಿರ್ಲೆ ಆಡ ಪಾತಿರ ಮಸ್ತ್ ಖುಷಿ ಆಪುಂಡು. Thanks ಇರೆಗ್. ಅಂಚನೆ ಶಶಿಕಲಾ ಅಕ್ಕಲ ಮೆಸೇಜ್ ಮಲ್ದೇರು ಕೃಷ್ಣಗ್ ಹಾಯ್ ಕೃಷ್ಣ ಬಂಗಾರು thank you so much ಅಂದು. ಕೃಷ್ಣಗೆ ಏತ್ ಜನ ಫ್ಯಾನ್ಸ್ ಉಲ್ಲೇರು ಬೊಕ್ಕ ಕ್ಯೂಟ್ ಕೃಷ್ಣಗೆ ಬೊಕ್ಕ ಶ್ವೇತ ಕ್ಯೂಟ್ ಕೃಷ್ಣ ಅಂದ್ರೆ ಶಕುಂತಲ ಕಡ್ಪುದ್ದೀನಿ. ಶ್ವೇತಾ ಕುಮಾರಿ ಸೂಪರ್ ವ್ಲಾಗ್ ಅಕ್ಕ ಹಾಯ್ ಕೃಷ್ಣ ಪಂತೇರು ಕೃಷ್ಣ ಹಾಯ್ ಹಾಯ್ ಪನ್ನೋಡು ಮಾತೆರೆಗ್ಲ. ಉಮೇಶ್ ಹಾಯ್ ಹಾಯ್ ಕೃಷ್ಣ ಪಂತೇರು. ಬೊಕ್ಕ ಸೌಜನ್ಯ ಪನ್ಪುನಾರ ಹಾಯ್ ಅಕ್ಕ ಇರೆನ ವ್ಲಾಗ್ ವೆಯ್ಟ್ ಮಲ್ತೊಂದೇ ಇಪ್ಪೆ ವಿಡಿಯೋ ಮಸ್ತ್ ಎಡ್ಡೆ ಆಪುಂಡು ಇರೆನ ಫ್ಯಾಮಿಲಿ ಇಂಜಿಯರೆ ಖುಷಿ ಆಪುಂಡು ಏಪಲ ಖುಷಿ ತಿಪ್ಪುಲೆ ಎಂದು ಪಂತೇರು. Thank you Soujanya. ಅಂಚನೆ ಸಂತೋಷ್ ಅಣ್ಣ ನೈಸ್ ವ್ಲಾಗ್ ಬಂತೇರು thank you. Meenakshi Hare Krishna Hare Krishna ಬಂತೇರು ಹರೇ ಕೃಷ್ಣ ಇರೇಗ್ಲ. Sudhakar Shetty vlog super cute Krishna ಪಂತೇರು thank you ಪನ್ಲೆ. Thank you. ಅಕ್ಕ ಜಾನ್ ಅಣ್ಣಲ ಹಾಯ್ ಕೃಷ್ಣ ಸೂಪರ್ ಪಂತೇರು thank you ಪನ್ಲೆ. Thank you. ಅಕ್ಕ ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ ಮುದ್ದು ಕೃಷ್ಣ ಜೈ ಪಂತೇರು ಹಾಯ್ ಪನ್ಲೆ. ಚೈತ್ರ ಹಾಯ್ ಅಕ್ಕ ಸೂಪರ್ ಹಾಯ್ ಪನ್ಲೆ ಸೂಪರ್ ವ್ಲಾಗ್ ಪಂತೆ ಹಾಯ್ ಪನ್ಲೆ ಕೃಷ್ಣ. ಹಾಯ್ ಪನ್ಲೆ. ಹಾಯ್. ಬೊಕ್ಕ Nayana Karkera I love you Krishna God bless you ಕಂದ ಪಂತೀರ. ಹಾಯ್ ಮನ್ಪೊಡಿ ಯಾರಿಗೆ ಹಾಯ್ ಮನ್ಪೊ. ಹಾಯ್. ಹಾಯ್ ನಯನಕ್ಕ ಪನ್ಪೊ. ಹಾಯ್ ನಯನ. ಲವ್ you two ಪನ್ಲಾರ್ ಲವ್ you ಪಂತೀರಿ. ಲವ್ you two. And ಬೊಕ್ಕ ಭಾರತೀಯಸ್ ಹಾಯ್ ಕೃಷ್ಣ ಸಪೋರ್ಟ್ ಮಲ್ಪ ಪಂತೀರ. ಹಾಯ್ ಪನ್ಲೆ. ಹಾಯ್ ಭಾರತಿ ಆಂಟಿ ಬನ್ನ. ಹಾಯ್ ಭಾರತಿ ಆಂಟಿ ಶೋತಿ. ಹಾಯ್ ಭೂಮಿ ಅಕ್ಕ. ಹಾಯ್ ಭೂಮಿ ಅಕ್ಕ ಶೋತಿ. ಅಂಚಪುರ ಪನ್ನೀರ ಬನ್ನಿ. ಅರುಣ ಶೆಟ್ಟಿ ಪಂತೀರ ಹಾಯ್ ಕೃಷ್ಣ ಬಾಬು ಒಂದು ಹಾಯ್ ಮನ್ಪ್ಲೆ. ಹಾಯ್. ಪ್ರೀತಿ ಪಂತೇರು ಹಾಯ್ ಕೃಷ್ಣ ಪುಟ್ಟ ಅಂದಾರಗ್ಲ ಹಾಯ್ ಮನ್ಪ್ಲೆ. ಪ್ರೀತಿ ಅಕ್ಕ ಹಾಯ್. ಅಂಚನೆ ಬೊಕ್ಕ ಜರ್ನಿ ಆಫ್ ಪ್ರಶ್ವಿ ಪನ್ಪುನಾರು ಇರ್ನ ಕೃಷ್ಣ ಬಾರಿ ಕ್ಯೂಟ್ ಉಲ್ಲೇರು ಪಂತೇರು. ಯೂಟ್ಯೂಬ್ ತೂವೊಂದಿಪ್ಪರಿಗೆ ಚಾನಲ್ ನ್ಯೂ ಸಬ್ಸ್ಕ್ರೈಬರ್ಗೆ thank you so much. ಈಗ ಕೃಷ್ಣ ಆರೆಗ್ಲ ಹಾಯ್ ಮನ್ಪುಂಚಿ. ಹಾಯ್ ಮನ್ಪ್ಲೆ. ಹಾಯ್ ಮನ್ಪು ಬೇಗ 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 ಕೃಷ್ಣ ಹಿಂಗ್ ಬೇಲೆ ಉಂಟು. ಹಾಯ್ ಮನ್ಪು ಕೃಷ್ಣ ಒಂಜಿ ಹಾಯ್ ಮನ್ಪೆ. ಹಾಯ್. ಉಂಟು ನನ್ನೊಂಜಿ ಬಲ ನನ್ನೊಂಜಿ ಹಾಯ್ ಮನ್ಪೇರುಂಟು ಬಲ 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 ಬಲ. ಸುಷ್ಮಿತಕ್ಕೆ first comment thank you. Krishna ತುಯರಾಯನ ಪೊಪ್ಪಲೆಕ್ಕಗೆ ಅಂದಾಯನ ಪೊಪ್ಪಲೆಕ್ಕನೆ. ವೀಣಾಕರ್ಣ ಹಾಯ್ ಕೃಷ್ಣ ಬಂತೇರೆ. ಕೃಷ್ಣ ಬಲೆ ಇಂಚ ಮೂಡಿತ್ತನ ಮಾತ್ರ ಇಂಚಿನ ಸೀದಾ ಬಲಿಪ್ಪೆ ಪಾಪ ಮುರಣಿ ಯಾರು ಏರು. ಜಯಶಂಕರ್ ಪಂಪನರ್ ಕೃಷ್ಣಡ ಪ್ರಥಮ್ ಕೊಂಚಿ ಹಾಯ್ ಪನ್ಪಲೆ ಪಂತೇರು. ಕೃಷ್ಣ ಇಡೆ ಬಲೆಗೆ ಮುಲ್ತುಲೆ ಬೇಗ ಆಂಡ್ ಬಲ್ಲೆ ಒಂಜಿ ನಿಮಿಷ ಪೋಪೆ ಬಲೆ ಬೊಕ್ಕ ಯಾವು ಬಲೆ ಬೇಗ ಬಲೆ ಮಗೆ. ಬೊಕ್ಕ ಜಯಶಂಕರ್ ಪ್ರಥಮ್ಗು ಹಾಯ್ ಪನ್ಪೇರ ಪಂತೇರು ಅಂದ್ ಪ್ರಥಮ್ಗು ಹಾಯ್ ಪನ್ಲೆ. ಹಾಯ್ ಪ್ರಥಮ್ ಪನ್ಲೆ. ಹಾಯ್ ಪ್ರಥಮ್. ಬೊಕ್ಕ ಅಶ್ವಿನಿ ಕೇಲ ಕೃಷ್ಣಡ ಹಾಯ್ ಪನ್ಪಲೆ ಪಂತೇರು. ಹಾಯ್ ಅಶ್ವಿನಿ ಅಕ್ಕ ಪನ್ಲೆ. ಹಾಯ್ ಅಶ್ವಿನಿ ಅಕ್ಕ. ಬೊಕ್ಕ ನೂತನ್ ಪನ್ಪನಾರು ಹಾಯ್ ಕೃಷ್ಣ ಪಂತೇರು. ಹಾಯ್ ಪನ್ಲೆ. ಹಾಯ್ ಗೀತಕ್ಕ ಹಲೋ ಕೃಷ್ಣ ಪಂತೇರು. ಹಾಯ್ ಪನ್ಲೆ. ಹಲೋ ಕೃಷ್ಣ. ಹಾಯ್ ಪನ್ಲೆ. ಹಾಯ್. ಗುಡ್ ಬಾಬಾ. ವೀಣಾಕರ್ಣ ಮನ್ಪನಾರು ಹಾಯ್ ಕೃಷ್ಣ ಪಂತೇರು. ಹಾಯ್ ಪನ್ಲೆ. ಹಾಯ್ ಪಂತ ಅಂಚಪುರ ಮನ್ಪರ ಬಲ್ಲಿ ಹಾಯ್ ಪನ್ಲೆ. ಹಾಯ್. ಕೃಷ್ಣ ಪಾಪದ ಬಾಲೆಗೆ ಅಂದ ಅಂದ ಏತ್ ಪಾಪ ಏತ್ ಪಾಪ ಕೃಷ್ಣ ಓಕೆನಾ ಅಂದ ಪಂಡ ಓಕೆ ಇನಿ ತೊಲಾಗ ನೀಡಿಗೆ ಮುಗಿಪ್ಪುಗ ಇರ್ ಪನ್ಲೆ. ಹೇಗೆ ಮುಡಿಪುಗ ಮುಗಿಪ್ಪುಗ ಅಪ್ಪಗ ಎಷ್ಟು ಬಾಗುರಿ ಕುಡ ತಿಕ್ವ ದಿಕ್ಕ ಜಾತ್ನೆಟ್ಟ ಫ್ರಾಗ್ వంతుందిప్పి ಆದ್ನೆಟ್ಟ ಮಾತೆಲ್ಲ ಖುಷಿ ಆದಿಪ್ಲೆ. ಮಾತೆಯ ಖುಷಿ ಆದಿಪ್ಪಿಯೇ. ಮಾತೆಯ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ದಿವನ್ಲೆ. ಮಾತೆಯ ಖುಷಿ ದಿವನ್ಲೆ ಮುಲ್ತುಲೆ ಮಾತೆಯ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ. ಜೈ ರಾಧೆ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಬೋಲ್. ಇಟಗೋಯ ಹರೇ ಬೋಲ್. ಹರೇ ಕೃಷ್ಣ ಮಾಡ್ತಾರೆ ಹರಿ ಬೋಲ್. ಯಾನ್ಲ ಕೃಷ್ಣೆಲ್ಲ ಒಂಜಿ ದಿನ ಲೈವ್ ಬರೋಡ ಪನ್ಲೆ ಲೈವ್ ಬರೋಡ ಅಂದ್ ಓಕೆನಾ ಆತ ಕೃಷ್ಣ ಯಾನ್ಲ ಕೇನ್ ಲೈವ್ ಬರೋಡಕ್ಕೇನು ಬರೋಡ ಅಂಡ ಕಮೆಂಟ್ ಮನ್ಪ್ಲೆ ಬನ್ನಿ. ಬರೋಡ ಅಂಡ ಕಮೆಂಟ್ ಮನ್ಪಿ. ಬರೋಡ ಅಂಡ ಕಮೆಂಟ್ ಮನ್ಪಿ ಕಾತೊಂದಿಪ್ಪ. ಹರೇ ಕೃಷ್ಣ. ಟಾಟಾ.